ಮಾತರೆಗಳ ನಮಸ್ಕಾರ. ದೇವಲೋಕ ಯೂಟ್ಯೂಬ್ ಚಾನಲ್ ತಪ್ಪುನಂಚಿನ ಮಾತರೆಗಳ ಕೊಡೊಂಜಿ ಹೊಸ ವೀಡಿಯೋದೊಟ್ಟಿಗೆ ನಿಕ್ಲ ದುಂಬರೊಂದುಲ್ಲೆ ಪುರಲ್ದ ಜಾತ್ರೆದ ಪ್ರಯುಕ್ತ ವಿಶೇಷವಾದ ಪ್ರಸಾದ ಪಡ್ಕೊರ್ಪುನಂಚಿನಂಚಿ ಬಚ್ಚಂಗಾಯಿ ನಮ್ಮ ಮಾತೆರ್ಲ ತೆರಿದ ಈ ಬಚ್ಚಂಗಾಯಿನ ವಾರಿತಿರು ಬುಳೆಪೇರು ಆ ಕೃಷಿಕೇರ್ನೊಂಜಿ ಸಂದರ್ಶನ ಮಂತದ್ದು ಈ ಒಂಜಿ ಮಾಹಿತಿನ ನಮ್ಮ ದೇವಲೋಕ ಯೂಟ್ಯೂಬ್ ಚಾನಲ್ ಮೂಲಕ ನಿಕ್ಲೆ ಕೊರಡುಂದಿಲ್ಲೆ ನಮ್ಮೊಟ್ಟಿಗೆ ನಾರಾಯಣ ಪೂಜಾರ್ಲು. ಪುರಲ್ದ ಬಚ್ಚಂಗಾಯಿನ ಟೇಸ್ಟ್ ಮಾಡ್ಕೊಂಡು ಕೊಡ್ತಿದ್ದೆ ಇಂಟ್ಲಿಗೆ ನಾರಾಯಣ ಪೂಜಾರ್ಲ ಒಂಜಿ ಬಚ್ಚಂಗಾಯಿ ಕೊಡ್ತೇವೆ ಟೇಸ್ಟ್ ಮಾಡ್ಕೊಂತ ಅಲ್ಲಿ ಉಂಡು. ನಮಸ್ತೆ ನಾರಾಯಣ ಪೂಜಾರ್ಲೆ. ಓಕೆ ಏತ್ ಸುಮಾರು ಏತ್ ವರ್ಷದಿಂಚ ಈ ಒಂಜಿ ಬಚ್ಚಂಗಾಯಿ? 40 ವರ್ಷದಿಂಚಿ ಮಲ್ತೊಂದುಲ್ಲೆ ಅಂದೆ ಇರೆಗ್ ಈ ಕೃಷಿ ಎಂಚ ದಾತನ ಅನುಭವ ಕೃಷಿತ ಎಡ್ಡೆ ರೀತಿದ ಸುರುಟು ಒಂದ್ ಅಂತೆ ಮಲ್ತದ್ದು ಅಂತೆ ಜಿಂಜಿ ಹೋಗ್ತನು. ಸುಮಾರು ಏತ್ ಜಾಗಡ್ ಮಂತಂದುಲ್ಲಾರ? ಸುಮಾರು ಬಂದ ಒಂಜಿ 2 ಎಕರೆ ಮಲ್ತೊಂದುಲ್ಲೆ. 2 ಎಕರೆ ಅದೇ 40 ವರ್ಷ ಕೃಷಿ ಮಂತಂದುಲ್ಲಾರ. ಇನ್ನ ದುಂಬುದ ಹಿರಿಯಕ್ಕಳು ಮತ್ತ ಈ ಕೃಷಿ ತೊಡಗಿಸಿದೆ ಅವು ಎಣ್ಣೆ ಇಜ್ಜತೆ ಇರಡ್ದೆ ಸ್ಟಾರ್ಟ್ 40 ವರ್ಷ ಮಂತಂದ ಇತ್ತ ಎಂಚುಂಡು ಈ ಸತಿದ ಬೆಳೆ ಮತ ಈ ಸತಿ ಬುಳ್ಳೆ ಒಂದು ತುಳಿಗೆ ಒಂದು ಪೂರ ಒಂದು ಹಾಲಾದು ಪೋತುಂಡು ಹಾಲಜ್ಜಿ ದೊಂಬುಗು ಪೂರ ದೊಂಬುಗು ಮೈಂದು ಬೊಕ್ಕ ರೇಟ್ ಪಣ್ಣಾವಂತೇರು ನಿಗುಲು ಕಂಡೋಡಾಪು ಜಾಂದು ಕಂಡೋಡಾಪು ನಿಂಜೆ ಇತ್ತ ತುಯ್ಯರತ್ತ ಮತ್ತೆ ಬಂಗೊಂಡು ಸಾಧಾರಣ ಎತ್ತು ಸಮಯ ಪೋಪುನಿ ದೈ ನಡ್ದು ಮೂಜಿ ತಿಂಗಳು ಟೈಮ್ ನಿಕುಲು ಪರಿಶ್ರಮ ಪಾಡುವಾರು ಬುಳ ಎಸ್ಸತ್ತಿ ಸಾಧಾರಣ ದೆಪ್ಪರ್ ಒರಣೆ ಜಾತ್ರೆ ಟೈಮ್ ಮಾತ್ರ ಬಾಕಿ ಟೈಮ್ ಡಿಮಾಂಡ್ ಉಪ್ಪು ನಾನು ಬೊಕ್ಕ ಬರ್ಪೇರ್ ಮಾರ್ಚಿಡ್ ಮಾತ್ರ ನೆಟ್ ಇಳುವರಿ ಆಪನದೆ. ಒಂದು ಕೃಷಿ ಇತ್ತೆ ಬಚ್ಚಂಗಾಯಿ ಕೃಷಿಗೆ ಮುಖ್ಯವಾದ ಇತ್ತೆ ಬೆಳವಣಿಗೆ ಹಂತ ಸ್ಟಾರ್ಟಿಂಗ್ ಇದ್ದು ಎಂಡಿಂಗ್ ಮುಟ್ಟ ವಾ ರೀತಿನ ಮಾತ ಕೆಲಸ ನಡಪ ಶುರು ಬಿತ್ತು ಪಾಡ್ನಾಗ ಪೊಡಿ ಗೊಬ್ಬರ ಪಾಡು ಪೊಡಿ ಗೊಬ್ಬರ ಪಾಡ್ದು ಜೈ ಮಲ್ಲೆ ಅದು 4 ಐನೆಟ್ಟ ಅಂಚೆ ಉಪ್ಪು 5 ಒಕ್ಕ ರಡ್ನೆ ಮುಜ್ಜಲು ಒಂಜಿನೆ ಮುಜ್ಜಲು ಪಾಡುವ ಓ ಗೊಬ್ಬರ ತೂಟನ್ ಬೆರಕೆ ಆಲ್ತ ಪಾಡು ಐಕೆ ಮೇಲ್ಗೆ ಇಟ್ಟು ಪಾಡ್ದು ಅಡೆ ಮಾಡ್ತಾರೆ 5 ಒಕ್ಕ ಬೂರು ಓಲಿಯೋದು ಮಿಚ್ಚಿ ಮಿತ್ತಾರ್ನಾಗ ಅಡ್ನೆ ಮುಜ್ಜಲು ಎಂಜ ಗೊಬ್ಬರ ತೂಟ ಹೆಚ್ಚಿಗೆ ಇರು ಸಾವಯವ ಗೊಬ್ಬರನೇ ಯೂಸ್ ಗೊಬ್ಬರ ಪಾಡು ಬೇತ ಆಪಿನ ಲಜ್ಜೆ ಸಾವಯವ ಗೊಬ್ಬರನೇ ನೀರಿಗೆ ಮಾತ ನಿಕ್ಲು ಪಂಪುಡು ನೀರು ಕಟ್ಟು ನಾಗ ಮುದ್ದಿನ ಕೊರ ನೀರು ಬೋಡು ಒಂಜಿ ದಿನ ಇಡೇ ಬುಡ್ಪಿನಿ ಆಯ್ತಾ ಮನದಾನಿ ಕೂಡ ಬೋಡು ಇನ್ನೆ ಬುಡ್ನ ಎಲ್ಲದಂಜಿ ಬುಡ್ದು ಎಲ್ಲಂಜಿ ಕೂಡ ಅವರು ದೊಂಬುದ ಪೆಟ್ಟಿಗೆ ಫುಲ್ಲು ಬಚ್ಚಂಗಾಯಿ ಮತ್ತು ಕುರಿಯೊಂದುಂಡು ಹಾಳಾತ ಕೃಷಿಕರಿಗೆ ಈ ಸತಿ ದೊಂಬು ಭಾರಿ ನಷ್ಟ ಮಾಡ್ತದೆ. ದೊಂಬುಗದೆ ದೊಂಬುಗು ಫುಲ್ಲು ನೀರುಂಡು ಅದೇ
ದುಂಬುಗು ಫುಲ್ಲು ದೈ ಪೂರ ಪೂರ ಅಂದಾತು ಬೊಲ್ದು ಆತಂಡು ಅವೇ ರೀತಿ ಬಚ್ಚಂಗಾಯಿ ಕೊಯ್ಯರಾತಿನ ಬೈದಿನ ಬಚ್ಚಂಗಾಯಿಲ ಮಂಜಲ್ ಅದು ಕುರಿಯದು ಪೋನುಂಡು ಒಂದು ಕೃಷಿಕರ್ನ ಸಂಕಷ್ಟದ ಒಂಜಿ ದಿನ ಅಂಚಾದ ಪುನಗ ಮಾತೆರ್ಲ ನಮ್ಮ ಆಯ್ನಾತ್ ಈ ಬಚ್ಚಂಗಾಯದ ವಿಷಯಡ್ ಐತ ಬಿಲೆಕ್ ದಾಲ ಚೊರೆ ಮನ್ಪಂದೆ ಅಕ್ಲನ ಬೆನ್ನಿಗೆ ನಮ್ಮ ಸಪೋರ್ಟ್ ಮನ್ಪೋಡು ಅಕ್ಲು ಈತ ವರ್ಷಡ್ ಕೃಷಿ ಮಂತೊಂದುಲ್ಲೆರ್ ಅಕ್ಲೆಗ್ ನಮ್ಮ ಎಡ್ಡೆ ರೀತಿದ ಒಂಜಿ ಸಾಕಾರ ಕೊರಡು ಏರ್ಲ ಬತ್ತೆರ್ಂಡ ಪುರಲ್ಗ ಬತ್ತೆರ್ಂಡ ಅಪ್ಪೆನ ಪ್ರಸಾದ ರೂಪಡ ಬಚ್ಚಂಗಾಯಿನ ದೆತ್ತೊಂದು ಈ ಕೃಷಿಕರ್ಗಳ ಒಂಜಿ ನೆರವಾವಡು ಪಂದಲ ಕೇನೊಂದುಲ್ಲ ಕೃಷಿಕರ್ನ ಪರಿಸ್ಥಿತಿ ಇಂಚೊಂಡು ಈ ಸತಿ ದೊಂಬುದ ಪೆಟ್ಲ ಜೋರಿತ್ತುಂಡು ಲಾಕ್ಡೌನ್ದ ಸಂದರ್ಭ ನಮಕ್ ಮಾತೆರ್ಗಳ ಭಾರಿ ಕಷ್ಟವಾಯಿನ ಪರಿಸ್ಥಿತಿ ಎದುರಿಸಿನಕಲು ಈ ಟೈಮ್ಡು ಪಂಡ ಪುರಲ್ದ ಜಾತ್ರೆ ಎಲ್ಲ ಒಂಜಿ 2 ವರ್ಷಡ್ ನಮಕ್ ಒಂಜಿ ತಿಂಗಳದ ಜಾತ್ರೆ ಎಲ್ಲ ಇಜ್ಜಂಡು ಆ ಟೈಮ್ಡು ನಿಕ್ಲ ಪರಿಸ್ಥಿತಿ ವಾರೀತಿ ಇತ್ತು ಎಂಚ ವಾರೀತಿ ನಿಕ್ಲ ಇನ್ ಒಂದೊಂದು ಟೆಂಪೋಡ್ ಮತ್ತಕೊಂಡು ಬತ್ತದ ಹಾಂ ಬೊಕ 3 ಜನ ಏರಳ ಇಜ್ಜತ್ತೆ ಅಂದನ್ ಅಂಚ ಟೆಂಪೋಡ್ ಕೊಂಡು ಪೂರ ಊರೂರ್ಗು ಮತ್ತ ಅಂಚ ಉಡುಪಿ ಮುಟ್ಟಲ ದಾತ ದಾಳ ದಾಳ ಹಾಂ ಬಚ್ಚಂಗ ಮುಗಿಸಿ ಹಾಂ ಅಪ್ಪನ ಆಶೀರ್ವಾದ ಆಶೀರ್ವಾದೋಡು ಏನು ಪಾರ್ದಿನ ಕಾಸಿಗೆ ಒಂದು ತೊಂದರೆ ಮಲ್ತಿದ್ದೀರಿ ಅವು ಇನ್ನು ಮುಟ್ಟ ಮಲ್ತಿದ್ದೀರಿ ನಾನು ಮಲ್ಪಾಯಿರು ಬಂದು ಬಚ್ಚಂಗಾಯಿ ಅತ್ತಂದ ಇರು ಬೇತೆ ಅವು ಮಾತ ಕೃಷಿ ಮನ್ಪೋ ದಾಲಾಜದೆ ತರಕಾರಿ ದಲ ಇಜ್ಜದೆ ಬಚ್ಚಂಗಾಯಿ ಮಾತ್ರ ಹ್ಞೂ ಕೂಲಿ ಕೆಲಸ ಅದಲ್ಲ ಮನ್ಪೋರ ಇಜ್ಜದೆ ಮತ್ತೆ ಮೂಜಿ ತಿಂಗಳು ಇನ್ನೇತ ಕೆಲಸ ಬಾಕಿ ಟೈಮ್ ಬಾಕಿ ಇಲ್ಲ ಅದೇ ಈ ಒಂಜಿ ತಿಂಗಳು ಮಾರ್ಚ್ದ ಏಪ್ರಿಲ್ ಮುಟ ಒಂದು ತಿಂಗಳದ ಅವಧಿ ಏತು ನಮಕ್ ಐಟ್ ಆದಾಯ ಬರ್ಪುಂಡ ಅವೇ ನಮಕ್ ಇಡೀ ವರ್ಷಗ್ ಜೀವನಗ ಆಧಾರ ಆದಪುಂಡದೆ ವಿಪರೀತ ದೊಂಬು ಅಂಚನೆ ರೋಗ ಬತ್ತದು ಸುಮಾರು ಅರ್ಧಗರ್ಧ ಬಚ್ಚಂಗಾಯ್ದ ತೋಟನೆ ನಾಶ ಆತಂಡು ಹಾಳಾದು ಒರಿದಿನ ಒಂತೆ ಬಚ್ಚಂಗಾಯ್ಡೆ ನನ್ನ ಪಾಡ್ದಿನ ಕಾಸಾಡಲ ಬರಡು ಪಂದು ಪೊನೆಯೊಂದುಲ್ಲೆರು ಮುಲ್ಪದ ಕೃಷಿಕರು ಸಾಧಾರಣ ಮುಲ್ತ ಬಚ್ಚಂಗಾಯಿ ಕೆಜಿಗೆ ಎಂಚಪ್ಪ ರೇಟ್ ಮಾತ ಕೆಜಿ ವೆಜ್ಜಿ ಮುಂತ ಬಚ್ಚಂಗ ತೂಕ ರೆಜ್ಜಿ ಸೈಜ್ ಕೊಡ್ಕೊಡ್ತೀವಿ ತೂಕನ ಕ್ರಮಣ ಹೆಜ್ಜಿ ಮುಲ್ಪ ಪ್ರಸಾದ ಏರ್ಲ ಅಂಗಡಿ ಇಡ್ಲ ಅಂತ ತೂಕನ ಓಲ್ ಮುಲ್ತ ಬಚ್ಚಂಗ ಪ್ರಸಾದ ರೂಪಾಡು ಐನು ಕೈಟೆ ದೆರ್ತದ ಅಂದಾಜಿಗೆ ಆಯ್ತು ಸೈಜ್ದ ಮೆತ್ತಿಡು ನಮ್ಮ ರೇಟ್ ಡಿಸೈಡ್ ಆಮ್ನದೆ